ಸ್ಟಾರ್ಟ್ ಆಂಡ್ ಮುನ್ನೋದಾಂಡ್ 1230 ಸ್ಟೆಪ್ ವಿಡಿಯೋ ಏರ್ಪುರ ಅದು ಒಂದು ನಿಕಲ್ನಲ್ಲ ಪೂರ ಕಷ್ಟಲ್ ಪರಿಹಾರ ಜೀವನೋಡು ಎಂಚಿನನೇ ಕಷ್ಟಲು ಸೀಕ ಸಂಕಟಲು ಎಂಚಿನನೇ ಉಪ್ಪಾಡು ಈ ದೇವಸ್ಥಾನಗೂ ಬರ್ತದ ಮುಲ್ಪ 1375 ಸ್ಟೆಪ್ಸ್ ಇದು ಅದೊಂದು ಅದೇ ನಮ್ಮ ನಡತೊಂದು ಪೋಯ ಬಂದಾಂಡ ಮಾತ ಕಷ್ಟ ಕಾರ್ಪಣ್ಯಲು ಸೀಕ ಸಂಕಟಲು ಪರಿಹಾರ ಹಾಕೊಂಡು ಬಂಪಿನ ನಂಬಿಕೆ ಉಂಡುಗೆ. ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಎಂಚೊಲ್ಲಾರು ಪೂರ ಇನ್ನು ಎಂಕಲ್ ಬೈದ ಮುಂಬೈದ ಭಾರಿ ಫೇಮಸ್ ಅಂಚನೆ ಮಸ್ತ್ ಪುರಾತನ ದೇವಸ್ಥಾನ ಜೀವದಾನಿ ದೇವಸ್ಥಾನ ಹೋಗಿ ಬೈದ. ಇತ್ತೆ ದೇವಸ್ಥಾನದ ಉಲಾಯಿ ಪೋಂದಲ್ಲ ಮುಲ್ಪ ರಡ್ಡು ಸಾದಿ ಉಂಡು ಉಲಾಯಿ ಪೋರೆಗೆ ಒಂಜಿ ರೋಪ್ ಉಂಡು ಬಕ್ಕೊಂಜಿ ಸ್ಟೆಪ್ಸ್ ಉಂಡು. ಜಾಸ್ತಿ ಜನಕ್ಕೂ ಸ್ಟೆಪ್ಸ್ ಇಡ್ಲ ಪೋಪೇರು ಪನ್ನ ದಾಲ ಸಂಕಲ್ಪ ಮಲ್ತಿತ್ತೆರಡು ಅಕ್ಲು ಸ್ಟೆಪ್ಸ್ ಇಡ್ ಪೋಪೇರು ಬಕ್ಕ ಕೆಲವೇರು ರೋಪ್ ಇಡ್ ಪೋಪೇರು ದೇ ಎಂಕಲ್ ಯಾನ್ ಸ್ಟೆಪ್ಸ್ ಇಡ್ ಪೋಪೆ ಮೊಕಲ್ ಪೂರ ರೋಪ್ ಇಡ್ ಪೋಪೇರು. ಮುಲ್ಪ ಮಿತ್ತೊಂಜಿ ಗಣಪತಿ ದೇವಸ್ಥಾನ ಉಂಡು ಶುರು ಅಡೆ ಕೈ ಮುಗಿದು ಅಲ್ತಿರ್ದು ಬಕ್ಕ ಮುಲ್ಪ ಟಿಕೆಟ್ ಮಲ್ಪರೆಂಡು ರೋಪ್ ಇಡ್ ಪೋಪಿನಂಡ ದೇವಸ್ಥಾನ ಪೋದು ಗಣಪತಿ ದೇವರಿಗೆ ಕೈ ಮುಗಿದು ಬಕ್ಕ ಟಿಕೆಟ್ ಪೂರ ಮಲ್ಪುವ ಹೋಯ್ ದೇವರಿಗೆ ಒಂಜಿ ಕೈ ಮುಗಿದು ಬರ್ಕ ಗಣಪತಿ ದೇವರಿಗೆ. ಒಂದೇ ಗಣಪತಿ ದೇವಸ್ಥಾನ ಮುಲ್ಪ ರೋಪೇದ ಟಿಕೆಟ್ಗೆ ತಮ್ಗ ಏತ್ ರೇಟ್ ಎಂಚಿನಂದು ಗೊತ್ತಿಜ್ಜಿ ಪೋದು ಚೆಕ್ ಮಾಡ್ಬೋದು. ರೋಪೇದ ಟಿಕೆಟ್ದೆ ತಂದು ಕೆಲವೇ ರೋಪ್ ಇಡ್ಬೋಪೇರು ಎಂಕೆಲ್ಲ ಸ್ಟೆಪ್ಸ್ ಇಡ್ಬೋಪ ಟಿಕೆಟ್ ಆಂಡ್ ರೋಪೇದ 250 ರೂಪಾಯಿ ಪರ್ ಪರ್ಸನ್ 5 ವರ್ಷದ ಮಲ್ಲಕ್ಕಲೆಗುಂಡು ಅಪ್ ಆ್ಯಂಡ್ ಡೌನು 250 ರೂಪಾಯಿ ಬಕ್ಕ ಒಂಜಿ ಸೈಡ್ಗೆ ಏತಂದು ಗೊತ್ತಿಜ್ಜಿ ಅವು ಮಿತ್ತಿಡ್ದು ಮಲ್ಪೇರು ಪನ್ನಾಗ ಪೋನ ಸ್ಟೆಪ್ಸ್ ಇಡ್ಬೋದು ಬನ್ನಾಗ ರೋಪ್ ಇಡ್ಲ ಬರೋಲಿ ಅವು ಟಿಕೆಟ್ ಮಿತ್ತಿಡ್ ಮಲ್ಪೋಡು ಯಾಕಲ್ ಪೋಯರು ಎಂಕಲ್ ನಾನು ಸ್ಟೆಪ್ಸ್ ಇಡ್ಬೋಪ ನಾನು ಎಕಡೆ ಬಂದಿತ್ತೆ ಮುಲ್ಪ ಸ್ಟೆಪ್ಸ್ ಇಡು ನಡತೊಂದು ಪೋಂದ ಜೀವನೋಡು ಬರ್ಪಿನ ಕಷ್ಟಲು ನಷ್ಟಲು ಸೀಕ ಸಂಕಟಲು ಮಾತಲ ಪರಿಹಾರ ಹಾಕೊಂಡು ಬಂದು ಅಂಚೆ ಎಂಕಲ್ ಖಾಲಿ ಎಂಕಲ್ನ ಕಷ್ಟೋಲ್ ಒಂದತ್ತು ಮಾತಕಲ್ನ ಕಷ್ಟೋಲ್ಲ ಪರಿಹಾರ ಆವಡು ಈ ವಿಡಿಯೋ ಏರ್ಪುರತು ಒಂದು ನಿಕಲ್ನಲ್ಲ ಪೂರ ಕಷ್ಟೋಲ್ ಪರಿಹಾರ ಆವಡು ಬಂದು ಇನ್ನೊಂದು ಸಂಕಲ್ಪ ಮಲ್ತಂದು ಸ್ಟೆಪ್ಸ್ ಮಿತ್ತಾರ ಯಾನ್ ನಾವು ಇನ್ನಿತಲ್ಲ ಜೈ ಮಾತಾದಿ ತುವಲಿ ಮಸ್ತ್ ಜನ ನಡ್ತೊಂದು ಹೋಗ್ಬೇರು ಮಾತೇರ್ನ ಒಂಜಿ ದಲ ಸಂಕಲ್ಪ ಒಪ್ಪುಂಡು ಕಷ್ಟ ಬಂಪಿನ ಮಾತೇರೆಲ್ಲ ಒಪ್ಪುಂಡು ಅಂಚೆ ಅದು ಮಾತಾಕಿಲ್ಲ ಒಂಜಿ ಸಂಕಲ್ಪ ಮಲ್ತೊಂದು ಪೋಂದು ಪೇರು. ಸ್ಟೆಪ್ಸ್ಗೆ ಪೂರ ನಂಬರ್ಲ ಪಾಡ್ದೇವೆ 130 ಸ್ಟೆಪ್ಸ್ ಇಂಚ ಒಟ್ಟು 1375 ಸ್ಟೆಪ್ಸ್ ಉಂಡುಗೆ ಕರೆಕ್ಟ್ ನಂಬರ್ ಗೊತ್ತಿಜ್ಜಿ ಅವು ಮಿತ್ತು ಪೋಯ್ ಬಕ್ಕ ಗೊತ್ತಾಪು ಇತ್ತೇನೆ ಬಚ್ಚೊಂದುಂಡು ಶುರುವಾಯಿನಾತೆ 170 ಸ್ಟೆಪ್ಸ್ ಆಯ್ನಾತೆ ತೂವಲಿ ಮೂಲಿ ಎಲ್ಲಿ ಜೋಕಲೆನ್ನ ಪೂರ ನಡಪಂದು ಪೋಂದಲ್ಲಿ ಮುಲ್ಪ ಇತ್ತೆ 200 ಸ್ಟೆಪ್ಸ್ ಆಂಡ್ ಎಂಚ 200 ಸ್ಟೆಪ್ಸ್ ಇಡೆ ಮಸ್ತ್ ಜನ ಈ ಮೊಣಕಾಲು ಉಡುಪು ಪೇರು ಗಂಟಿಡು ಖಾಲಿ ಗಂಟು ಊರೊಂದು ಪೋಪಿನ ಕಲ್ಲೊಲ್ಲೇರು ಪರಕೆ ಬಂದು ಬೊಕ್ಕ ಕೆಲವರು ಕರ್ಪೂರ ಬೊತ್ತ ಒಂದು ಪೋಪೇರಿಗೆ ಪ್ರತಿ ಸ್ಟೆಪ್ ಎಂಕಲ್ ನಾವು ಪುರದ ಅಲಜ್ಜಿ ಸಿಂಪಲ್ ಅದು ನಡತಂಪವರೆಗೆ ದಮ್ ಬರೋದೊಂದು ಬೊಕ್ಕ ಗಂಟೆಡು ಪೋಪಿ ನಾವು ಪುರ ಆ ಒಂದಿನ
ತೂವಲ್ಲಿ ಮಸ್ತ್ ಜನ ನಡ್ತಂದು ಹೋಗ್ಪೇರು. ಒಂದು ನಮ್ಮ ಸಮುದ್ರ ಮಟ್ಟದ್ದು 1,500 ಫೀಟ್ ಹೈಟ್ ಉಂಟು ದೇವಸ್ಥಾನ. ಈ ದೇವಸ್ಥಾನದ ಬಗ್ಗೆ ಮಸ್ತ್ ಪೂರ ಕತೆ ಉಂಡು, ಬೇತೆ ಕತೆ ಉಂಡು. ಒಂದು ಆ್ಯಕ್ಚುಲಿ ಎಂಚ ಬಂಡ ಪಾಂಡವೇರು ವನವಾಸಗೂ ಬತ್ತಿನ ಟೈಮ್ ಉಡು ಈ ಮುಲ್ಪದ ಗುಡ್ಡೆ ಅವನೇನು ಪೂರ ತೂದಾಕಲೆ ಖುಷಿ ಅದ ಅಲ್ಪ ಪೂರ ಮಸ್ತ್ ಗುಹೆ ಪೂರ ಕೆತ್ತಿಯರಿಗೆ ಆಯ್ತು. ಒಂಜಿ ಗುಹೆಟ್ ದೇವಿನ ಒಂಜಿ ಮೂರ್ತಿನ ಪ್ರತಿಷ್ಠಾಪನೆ ಮಾಡ್ತದ್ದು, ಪೂಜೆ ಮಾಡ್ತೇರು. ಆ ಮೂರ್ತಿಗೆ ಭಗವತಿ ಜೀವದಾನಿ ಬಂದು ಪುದರ್ದಿದ್ದು ಪೂಜೆ ಮಾಡ್ತೇರಿಗೆ. ಅವು ಇತ್ತೆ ಜೀವದಾನಿ ದೇವಸ್ಥಾನ ಬಂದ ಭಾರಿ ಫೇಮಸ್ ಆತ ಮುಲ್ಪ. ಇಂಚ ಪೂರ ಸುಮಾರು ಕಥೆಲುಂಡು, ಬೇತೆ ಕಥೆಲುಂಡು. ಬಕ್ಕೊಂಜಿ ನಂಬಿಕೆನ ಬಣ್ಣ ಮುಲ್ಪ ಏರೆಗೆ ಪೂರ ಪೊಂಜ ಈಗ ಜೋಕುಲ ಪೂಜ ಅಂಚಿನಕ್ಕೆಲ್ಲ ಮೂಲು ಬತ್ತದು ಪ್ರಾರ್ಥನೆ ಮಲ್ತಂಡ ಮುಲ್ಪ ಜೋಕುಲ ಪಿನ್ ಮನ್ಪಿನಲ ಒಂಜಿ ನಂಬಿಕೆ ಉಂಡು. ಅಂಚ ಬಾರಿ ಒಂಜಿ ಕಲೆ ಕಾರ್ಣಿಕ ಇತ್ತಿನ ಅಂಚಿನ ಒಂಜಿ ಜಾಗ ದೇವಸ್ಥಾನ ಒಂದು ಅಂಚ ಅದು ಎಂಕೆಲ್ಲ ಒಂಜಿ ಡಿಸೈಡ್ ಮಾಡ್ತೀನಿ ನಡ್ತೊಂದು ಪೋಯಿ ಬಂದು ಇಜಂಡ ಈಸಿ ಆದ ಅಲ್ಪ ರೋಪ್ ಎಲ್ಲ ಉಂಡು. ಅವು 5 ನಿಮಿಷ ಮುಟ್ಟುಂಡು. ಒಂದು ಸಾಧಾರಣ ಒಂಜಿ 20 ನಿಮಿಷ 1 ಗಂಟೆ ಬೋರ್ಡ್ಗೆ ಮುಲ್ಪ ನಡ್ತೊಂದು ಪೋಪಿನ ಅಂಡ. ಸೊ ಅದು ಒಟ್ಟು ಪೋಯಿ ಮಿತ್ತ ನಾನು ಮುಲ್ಪ ಲೈನಡ್ ಅಂಗಡಿಲು ಉಂಡು. ಸ್ಟೆಪ್ಸ್ ಪೋನ ಪೂರ ಮತ್ತು ಅಂಗಡಿಲಿ ಪೂರ ತಿಕ್ಕೊಂಡು ಅಂಡು ಕಾಯ್ದ ಪೂರ. ಹಾಂ ತಗೋಲಿ ಮುಲ್ಪ ಪೂರ ಕುಂಕುಮ ಪೂರ ಪಾಡೊಂದು ಪೋತೇರು ಮಸ್ತ್ ಜನ ಪೂರ ಪರಕೆ ಬನ್ನೊಂದು ಪೋಪಿನ ಪೂರ ಸ್ಟೆಪ್ಸ್ಗೆ ಕುಂಕುಮ ತೇತೊಂದು ಬೇತೆ ನಮ್ಮನೆಯದ ಪರಕೆಯಲ್ಲಿ ಪೂರ ಪಂದುಪ್ಪೇರು ಕೆಲವರು ಮುಂಚ ಎಂಕಲ್ ಖಾಲಿ ನಡತೊಂದು ಪೋಪಿನ ಪರಕೆ ಬಂದತ್ತು ಒಂಜಿ ಎಕ್ಸ್ಪೀರಿಯನ್ಸ್ ಹಾಕೊಂಡ ತಂದು ಮುನ್ನೋದಾಂಡು ಮುಲ್ಪ ತೂವಲಿ ಎಲ್ಲೆಲ್ಲಿ ಜೋಕುಲೆನ್ನ ಪೂರ ನಡಪ ಒಂದು ಬರ್ಪೇರು. ಅಲ್ಪ ರೆಸ್ಟ್ ಮಲ್ತೊಂದು ಮಿಟ್ಟು ಪೋಪಿನ ದೋಟು ಹೊರಾನೆ 1,500 ಸ್ಟೆಪ್ ಮಿತ್ತು ಪೋಂಡ ಆವನ್. ಕುಲ್ಫಿ ಮಾರ ಅಂದಲೇ ಅದೋಟು ಫೋನ್ ಇತ್ತಣ್ಣ. ಜೈ ಮಾತಾದಿ ಹೋದ ಬನ್ನಾಗ ಒಂಜಿ ಭಾರಿ ಖುಷಿ ಇಟ್ಟು ಬರ್ಬೇಕು. ಫೋನಾಗ ಮಾತ್ರ ಭಾರಿ ಬಂಗಾಪನ ದೇವೇರ್ನ ಪುದರ್ ಬಂದು ಮಿಟ್ಟು ಬೋಡು ಮುಲ್ಪ ಒಂಜಿ ಬೇತಿನ ಸ್ಟೆಪ್ ಉಂಡು. ಒಂದು ದುಂಬುದಾಗೆ ಒಂದು ನೆಟ್ಟು ಪೋರ್ ಎತ್ತೆಲ್ಲ ಆಯ್ಕೆ ಮಾಡ್ದೇರು ಮುಲ್ಪ ಶೀಟ್ ಪೂರ ಬಾರ್ದು ದೊಂಬುಗ್ಲ ಗೊತ್ತಾಗ್ಬೋದು ಪೋಯಿ ಮಿತ್ತೆ ಮಸ್ತ್ ಜನ ಪ್ಲ್ಯಾನ್ ಮಲ್ಪೇರು ದೇವಸ್ಥಾನ ಪೋಡು ಕೆಲವು ಪೂರ ಲಿಸ್ಟ್ ಪೂರ ಮಲ್ತುಪ್ಪೇರು ಅಂಡ ಐಕ್ ಟೈಮೇ ಬರ್ಪುಜಿ ಪೋರೆಗ್ ಎಂಕಲ್ ಒಂದು ಪೂರ ಎನ್ನದು ಎತ್ತಜಿ ದೇವಸ್ಥಾನ ಬರ್ಪ ತಂಡ ಬೊಂಬಾಯಿ ಬರ್ಪಿನ ಪ್ಲ್ಯಾನ್ ಎತ್ತಜಿ ವಿನೀತ್ನ ಕಲಾಂಜಿ ಇಲ್ಲೋ ಕೆಲ್ಗ ಬತ್ತಿನ ಇಟೊಂದು ಪೂರ ತೂವರೆ ತಿಕ್ಕೊಂಡು ಅವಲ ಲಾಸ್ಟ್ ಮೂಮೆಂಟ್ ಪ್ಲ್ಯಾನ್ ಆಯ್ನಿ ಬಾಂಬೆ ಬರ್ಪಿನಲ್ಲ ಪ್ಲ್ಯಾನ್ ಎತ್ತಜಿ ಬರ್ಪಿನ ಇಟ್ಟು ಎತ್ತಜ ಬಕ್ಕೊಂಜಿ ಚಿನ್ನನ ಪೂರ ಫೋರ್ಸ್ ಎಂಕಲ್ ಪಿದಾಡ್ನಿ ಮಸ್ತ್ ಜನ ಕಾಸೆ ಪುಂಡಿ ಎಡ್ಡೆ ದೇವಸ್ಥಾನ ಬೋಡು ದೇವರನ್ನ ದರ್ಶನ ಮಲ್ಪೋಡು ಬಂದು ಅಂಡ್ ಅವು ಪನ್ಪೇರದ ದೇವರನ್ನ ದರ್ಶನ ಮಲ್ಪುನ ನಮ್ಮ ಎನ್ನಿಲೆ ಕೆಜ್ಜಿಗೆ ಅವು ದೇವೇರು ನಮ್ಮನ್ನು ತೂವೋಡು ಬಂದು ಮನಸ್ಸಿತ್ತಂಡ ನಮಕ ಅವಕಾಶಗಳು ಬರ್ಪುಂಡು ಬಂದು ಅಂಚ ಎಂಕಲೆಗಿ ನೀ ಒಂಜಿ ಅವಕಾಶ ತಿಕ್ಕದಂಡ ಇಡೇ ಬರ್ಪಿನ ತೂಕ ನಾನೆಲ್ಲ ಇತ್ತೇತು 350 ಸ್ಟೆಪ್ಸ್ ಆಯ್ನಿ. ನಾನೆಲ್ಲ 1,000 ಸ್ಟೆಪ್ಸ್ ಉಂಡು. ಅದು ಒಟ್ಟು ಪೋಯಿ ಮಾತಾಕಲ್ಲ ಅಂಚೇನೆ ರೆಸ್ಟ್ ಮಲ್ತೊಂಬೋಪಿನಿ ಒಂಜೇ ದಮ್ಮುಡು 1,500 ಸ್ಟೆಪ್ ಪೋಂಡ ಎಲ್ಲ ಆಸ್ಪತ್ರೆ ಬೆಡ್ ರೆಡಿ ಮಲ್ಪೊಡವು.
ತುಲೆ ಒಂದು ದುಂಬಿತ್ತಿನ ಅಂಚಿನ ಸ್ಟೆಪ್ ಬಿಲ್ಡಿಂಗ್ ತೋಡಿ ಎಡ್ಮನೂದು ಸ್ಟೆಪ್ಸ್ ಉಂಡು ನನ್ನೆಲ್ಲ 700 ಸ್ಟೆಪ್ಸ್ ಉಂಟು ಎಲ್ಲೆಲ್ಲ ಜೋಕಲೆಲ್ಲ ತಮರ್ತಾ ಇರ್ತದೆ ನಡ್ಕೊಂಡೆ ದಾದಾಪುರ ಪರಾಕೆ ಪಂದು ಗೊತ್ತಿದ್ಜಿ ಕಲ್ಲ ಪರಾಕೆಲ್ ಪೂರ ಈಡೇರಾಡು ಪೂರ ಒಂಚೂರು ಸ್ಟೆಪ್ಸ್ ಎಲ್ಲ ಮಲ್ಲ ಮಲ್ಲ ಸ್ಟೆಪ್ಸ್ ಕೊಡ್ತೇವೆ ಅಂಚ ಅದು ಟಯರ್ಡ್ ಆಪನ್ ಬೇಗ ಜೈ ವಿನೀತ್ ರೆಡಿ ಪೋಯಿ ನಾನು ಮುಲ್ಪತ್ತಲ್ಲಿ ಏತ ಹೈಟ್ ಉಂಡಂತ ಸ್ಟ್ರೈಟ್ ಇಂಚ जय माता विनीत ಎಂಚ ಎಂಕಲ್ನ ಗೈಡ್ ಸುಮಾರು ಬಂಗ ಬಡಿಯ ಮಾತ್ರ ಎಂಕಲೆಗೋಸ್ಕರ ಹೈಟ್ ಉಂಡು ಮುಲ್ಪಡ್ರ ಪಕ್ಕ ಫುಲ್ ಸ್ಟೀಪ್ ಉಂಡು ಕಂಪ್ಲೀಟ್ ಸ್ಟ್ರೈಟ್ घटे तो पक्का नीचे 5 नीचे दादा पूजा भी सस्ता है 30 वाला 50 वाला दादा दूंगा दादा लेके गए दादा कंप्लीट जस्ट फुल स्टीप उंटु मस्त टायर्ड आप मुल्प ఏం చేపండు ಅಂಡ್ 1000 ಅಂಡ್ ನನ್ನ ಚೂರು ಎಪ್ಪುನು ಪಂಡ ನಂಬರ್ ಕೋಡೆ ಮುರಣಿ ಪೂರ ಮುರಣಿ ನಮ್ಮ ಒಂದಕ್ಕೆ ಪೋದಿತ್ತ ಓ ಕನೇರಿ ಕೇವ್ಸು ಬೋತ ಅಲ್ಪ ಸ್ಟೆಪ್ಸ್ ಪೂರ ಲಾಗಿದ್ದು ಪತ್ತದು ಒಂಜಿ ಗಂಟು ಬೇನೆ ಎಲ್ಲಕ್ಕದಿತ್ತನು ಕೋಡೆ ನೈಟ್ ಮುಟ್ಟಲ್ಲ ಇತ್ತನು ಗಂಟು ಬೇನೆ ಸ್ಟೆಪ್ಸ್ ಪೋರೆಗ ಒಂದಿತ್ತು ಮುಲ್ಪ ರೈಲ್ವೆ ಸ್ಟೇಷನ್ ಪೂರ ಅಪ್ಪ ಇನ್ನೊಂದಿತ್ತು ಒಂದು ಜೀವದಾನಿ ಎಂಚ ಸ್ಟೆಪ್ಸ್ ಬೋಪಿನಿಂದ ಮುರಾಣಿ ಅಂಕಲ್ ಊರೋಡ್ದು ಪಿದಾಡ್ನಾಗನೇ ಪ್ಲ್ಯಾನ್ ಮಲ್ತಿತ್ತ ಜೀವದಾನಿಗೆ ಒಂಜಿ ಪೋಡೆ ಬಂದು ಆ ಸ್ಟೆಪ್ಸ್ ನಡ್ತೊಂಡೆ ಪೋಡ್ ಬಂದು ಪ್ಲ್ಯಾನ್ ಮಲ್ತಿತ್ತ ಅಂಡ ಮೂಲ್ ಬತ್ತು ಕೋಡೆ ನೈಟ್ ಮುಟ್ಟ ಗಂಟು ಬೇನೆ ಅಪ್ಪ ಏನದೈತೆ ಒಂದು ಆಯ್ಜಿ ಪ್ಲ್ಯಾನ್ ಅಂದು ಅಂಡ ದಾದನ ಒಂಜಿ ದೇವೇರ್ನ ಒಂಜಿ ಕಾರ್ನಿಕ್ ಅಂದೆಪ್ಪ ನೋಡು ಮತ್ತೆ 1000 ಸ್ಟೆಪ್ಸ್ ಬರ್ತದೆ ಆಲ ಕಾರ್ ಬೇನೆ ಇಜ್ಜಿ ಇದ ಮುಟ್ಟ ನಾನು ತೂಡು ಮಿತ್ತು ಪೋಯಿ ಬಕ್ಕ ಎಂಚಾಪುಂಡು ಎಲ್ಲ ಎಂಚಾಪುಂಡು ಅಂತ ತೂಡು ದೇವೇರ್ನ ದಯಟ್ ಪೂರೆಲ್ಲ ಎಡ್ಡೆ ಅಂಡ ಅವೇ ಒಂಜಿ ಪ್ರಸಾದ ಅಂದಿನ್ನು ನಮ್ಮ ದೇಶಡು ದೇವಿನ ದೇವಸ್ಥಾನ ಮಸ್ತುಂಡು ಬೇತೆ ಬೇತೆ ಪುದಾಡು ಅಂಡ ಜೀವದಾನಿ ಬಂದ ದೇವಿನ ದೇವಸ್ಥಾನ ಉಪ್ಪುನ ಒಂದು ಒಂಜೆಗೆ ಇಡೀ ದೇಶ ಅವಂಜಿ ವಿಶೇಷ ಅಂತ ನೋಡು ಮುಲ್ಪ ಎಂಕಲ್ ಒಂಜಾರೆಕ್ ಸ್ಟಾರ್ಟ್ ಮಲ್ದ ಇತ್ತೆ ರಡ್ಡು ಕಾಲ ಅಂಡ್ 3/4 ಗಂಟೆ ಅಂಡ್ 1000 ಸ್ಟೆಪ್ಸ್ ಮಿತ್ತು ಬತ್ತ ಅಂತೆ ರೆಸ್ಟ್ ಜಾಸ್ತಿ ಮಲ್ತ ಎಂಕಲ್ ಇಜ್ಜಂಡ ಒಂಚೂರು ಬೇಗನೆ ಪೋಲಿ 1 ಗಂಟೆ ಪೋಲಿ ಇಂದ ಪನ್ಪೇರು ಕಂಟಿನ್ಯೂ ಮಾತ್ರ ಪೋರೆ ಅಪ್ಪಜಿ ಇನಿ ಅವಲ ಸೆಕೆ ಜಾಸ್ತಿ ಉಂಡು ಮುಲ್ಪ ಅಂಚದು ಟಯರ್ಡ್ ಆಪುಂಡು ಮೊಕ್ಕಲು ಎಂಕಲ್ ನೋಟ್ಟು ಬತ್ತಿನಕಲ್ ಆಂಟಿನಕಲ್ ಪೂರ ಮಿತ್ತು ಪೋದು ದೇವೇರ್ನ ದರ್ಶನ ಅಲ್ಲ ಅಂಡ್ ಅವು ರೋಪೇಡ 5 ನಿಮಿಷನ 7 ನಿಮಿಷ ಮುಟ್ಟುಂಡು ಅಲ್ಪ ಅಂಚ ಅಕಲ್ನ ದೇವೇರ್ನ ದರ್ಶನ ಅಂಡ್ 2 ಗಂಟೆಗೆ ಅಲ್ಪ ಬಂದ್ ಆಪುಂಡು ದೇವಸ್ಥಾನ ಅಲ್ಲ ಬೊಕ್ಕ 3 ಗಂಟೆ ಓಪನ್ ಆಪಿನಿ ಹೆಂಗೆಲ್ಲ ನಾನು ಅದು ಒಟ್ಟು ಪೋನಾಗ ಕರೆಕ್ಟ್ ಆಪುಂಡು 3 ಗಂಟೆ ಅಂಚ ರೆಸ್ಟ್ ಒಂಚೂರು ಜಾಸ್ತಿ ಮಲ್ತೊಂದೆ ಹೋಪು ಅದ ತೂಗ ಅದು ಒಟ್ಟು ಪೋಯಿ ನಾನು ಜೋಕಲ್ ಲೆಕ್ಕ ಮಲ್ತೊಂದು ಬಲ್ತೊಂದು
1,000 ಸೊನ್ ಪಾಂಡಿಗೆ ಇಡೀ ಎಂಕಲ್ನ ಬದಲು ಹಾಕಲಿ ಲೆಕ್ಕ ಮಾಡ್ತಂದಿಲ್ಲ ಜೋಕಲ್ಲಿ. कहाँ भी भूल गया मैं. अरे उधर 1,100 5,000 ದಾಂಡಿಗೆ 1,000 के बाद जाए बोलते 2,000. ಓ ಭಯಂಕರ ಅಲ್ಲಿ ಅಂಡ ಆಕಲೆ ಪೂರ ಸಬ್ಸ್ಕ್ರೈಬ್ ಮಲ್ಪಲಿ ಎಂದು ಪಂಡ್ರೆಗೆ ಅಪ್ಪುಜಿ ಮಾರೆ ನಮ್ಮ ತುಳುಟು ಮಲ್ತಂದಿಲ್ಲ ಆಕಲ್ ಬಯ್ಯ ನಟು ಹಾಂ ಮುಟ್ಟ ಮುಟ್ಟ ಭತ್ತ ಗಂಡಲ ಆರಾಮುಂಡು ಅಂತೆ ಜಾಸ್ತಿ ಹೈಟ್ ಇತ್ತು ಮತ್ತೆ ಬಿಲ್ಡಿಂಗ್ ಉಳ್ಳಾಗಡ್ಡಿ ಎಷ್ಟು ಅಂದ ಹಾಂ ಒಂದು ಎಂಕಲ್ ಬಿಲ್ಡಿಂಗ್ದ ಉಲಾಯಿ ಬತ್ತಾಗೆ ಬಾ ಒಂದು ಬಿಲ್ಡಿಂಗ್ದ ಉಲಾಯಿ ಇಡು ಸ್ಟೆಪ್ಸ್ 1,230 ಸ್ಟೆಪ್ ಒಂದು ದೇವಸ್ಥಾನ ಬೋರೆ ಮುನ್ಪಾರ್ದು ಒಂದು ಬಿಲ್ಡಿಂಗ್ ಉಲಾಯಿ ಇಡಲ್ಲ ಎಂಕಲ್ ಇತ್ತೆ ದೇವಸ್ಥಾನದ ಬಿಲ್ಡಿಂಗ್ ಉಲಾಯಿ ಇಡಲ್ಲ ಹಾಂ ಮುನ್ಪಾರ್ದು ಪೂರ ಕ್ಯೂ ಸ್ಟಾರ್ಟ್ ಆಗ್ಬೋದು ಫುಲ್ ರಶ್ ಉಪ್ಪನ ಐತೆ ಒಂದು ದೇವಸ್ಥಾನ ಬಂದುಂಡು ಮೋಸ್ಟ್ಲಿ ಅಂಚಾದಿ ಎಲ್ಲ ಜನ ಐತಿ ಐತೆ 2-3 ಗಂಟೆ ಮುಟ್ಟ ಬಂದು ತೂವಲಿ ಮುಲ್ಪ ಜನ ಪೂರ ದರ್ಶನಕ್ಕೆ ಕುಲ್ದೇರು ಗೊತ್ತಾಯ್ತು ಮಿತ್ತು ಬರ್ತೀನಿ 1,350 ಸ್ಟೆಪ್ 375 1,375 ಸ್ಟೆಪ್ಸ್ ಗೊತ್ತಾಯ್ತು ಮತ್ತೆ ಆರಾಮಾಡು ಕುಂದ ನನ್ನ 3 ಗಂಟೆ ಮುಟ್ಟ ಮುಂದೆ ವೆಯ್ಟ್ ಮಾಡ್ಬೋದು 3 ಗಂಟೆಗೆ ಓಪನ್ ಆಗ್ಬೋದು ಮಕ್ಕಳ ಪೂಜೆ ಪೂರ ಸ್ಟಾರ್ಟ್ ಆಗ್ಬೋದು ಸಮುದ್ರ ಮೊಟ್ಟಾರ್ದು 1,500 ಫೀಟ್ ಹೈಟ್ ಇರ್ತದೆ ಎಂಚ ತೋಜುಂತಲೆ ಅವು ಸ್ಟೆಪ್ಸ್ ಎಂಕಲ್ ಬರ್ತೀನ ಇಂಚಿಡ್ ಟ್ರ್ಯಾಕ್ ಅಲ್ಪ ತೋಜುಂತಲೆ ರೋಪ್ ವೈಡ್ ಟ್ರೈನ್ದ ಲೆಕ್ಕ ಪೋನ್ ಉಂಡತಲೆ ಪಾಸ್ ಅವನು ಆ ಟ್ರ್ಯಾಕ್ ಇಡ್ ಬತ್ತಂಡ ರೋಪ್ ವೈಡ್ ಬತ್ತಂಡ 507 ನಿಮಿಷ ಬರೋಲಿಗೆ ಮಿತ್ತು ಸ್ಟೆಪ್ಸ್ ಇಡ್ ಬರ್ರೆ ಎಂಕಲಿಗೆ 1.5 ಗಂಟೆ ಬೋಡಾಂಡು ಪನ್ನ ಎಂಕಲ್ ಮಸ್ತ್ ರೆಸ್ಟ್ಗೆ ತೊಂದು ಬತ್ತ ಅಲ್ಪ ಕುಲ್ಲೊಂದು ಬೇಗ ಬತ್ತಂಡ 20 ನಿಮಿಷ ಒಡ್ಲ ಬರೋಲಿ ನಮ್ಮ ಮಿತ್ತ ಡಿಪೆಂಡ್ ನಮ್ಮ ಏತು ಫಾಸ್ಟ್ ಬರ್ಪ ಬಂದು ಅಂಡ ಒಂಜಿ ಎಕ್ಸ್ಪೀರಿಯನ್ಸ್ ಇತ್ತೆ ಪಿರ ಪೋನಾಗ ಈ ರೋಪ್ ವೈಡ್ ಪೋಪ ಎಂಕಲ್ಲ ಅವಲ ಒಂಜಿ ವ್ಯೂ ಎಂಚ ತೋಜುಂಡು ತೋಜಾವೆ ನನ್ನ ದೇವರನ್ನ ದರ್ಶನ ಮಲ್ಪುಗ ಬಲೆ ದೇವರನ್ನ ದರ್ಶನ ಅಂಡ್ ಮಿತ್ತಡ್ ವ್ಯೂ ಪಾಯಿಂಟ್ ಉಂಡು ಪೂರ ಮೂಲಲ್ಲೇರು ಮಿತ್ತಡ್ ಮೊಕಲ್ ಬೇಗ ಬೈದೇರು ಮೊಕಲ್ 5 ನಿಮಿಷ ಮಿತ್ತು ಬೈದೇರು ಎಂಕಲೆ 1.5 ಗಂಟೆ ಬೋಡಾನ್ ನಡತೊಂದು ಆಣ ಪೂರ ದರ್ಶನ ಅದು ಮುಲ್ಪುಲಿನಿ ಮುಲ್ಪ ದರ್ಶನ ಅದು ಸೀದಾ ಮಿತ್ತು ಬತ್ತುಂಡ ಮುಲ್ಪ ಪೂರ ತಿನ್ನರೆಗೆ ಪೂರ ಒಪ್ಪುಂಡು ವಡ ಪೂರ ಉಂಡು ಪಕ್ಕ ಚಾ ಪರ್ಪಿನ ಕಡೆ ಚಾತ ಪೂರ ವ್ಯವಸ್ಥೆ ಕಾಸ್ಕೊಡ್ದು ಫ್ರೀ ಆತು ಅಂಚ ಮುಲ್ಪ ಮಿತ್ತಡ್ಲ ಪೂರ ದೇವಸ್ಥಾನ ಪೂರ ಉಂಡು ಎಂಚ ತೋಜುಂತಲೆ ಬಿ ಮುಲ್ಪ ಬಕ್ಕೊಂಜಿ ಸ್ಟೋರಿ ಉಂಡು ಈ ಗುಡ್ಡೆದ ಮಿತ್ತಡ್ ಒಂಜಿ ಪೆತ್ತ ಜೀವದಾನ ಮಲ್ತಂಡು ಅಂಚ ಜೀವದಾನಿ ಬಂದು ಪುದರ್ ಬೈದಿನಿಂದೆಲ್ಲ ಪನ್ಪೇರು ಮುಲ್ಪ ಒಂಜಿ ತೂವಲಿ ಮಂದಿರ ಇಟ್ಟು ಪೆತ್ತದ ಮೂರ್ತಿಲ ಉಂಡು ತುಲೆ ಅಂಚ ಒಂದೇ ಜಾಗರ್ದವು ಜೀವದಾನ ಮಲ್ದನ್ ಪನ್ಪಿನ ಒಂಜಿ ಕತೆ ಉಂಡು ಗೊತ್ತಿಜ್ಜಿ ಎರೆಗೆಲ್ಲ ನೆತ್ತ ಬಗ್ಗೆ ಗೊತ್ತಿತ್ತಂಡ ಕಮೆಂಟ್ ಇಡು ಪನೋಲಿ ಸುಮಾರು ಸ್ಟೋರಿ ಉಂಡು ನೆತ್ತ ಪಿರೋಡು ಈ ದೇವಸ್ಥಾನದ ಪಿರೋಡು ಎರೆಗೆಲ್ಲ ಗೊತ್ತಿತ್ತಂಡ ನಿಗೆಲ್ಲ ಈಗ ಕಮೆಂಟ್ ಇಡು ಪಾಡೋಲಿ ನೆತ್ತ ಬಗ್ಗೆ ನಾನು ಮುಲ್ಪಡ್ದು ಪಿದಾಡುವ ಕೊರ್ಲೋಡು ದರ್ಶನ ಪುರಾಂಡ್ ನಡತೊಂದು ಪಿರ ಬೋಪಿನ ಅಂಡ ಮುಲ್ಪಡ್ದು ಪೋಲಿ ಎಕ್ಸಿಟ್ ಉಂಡು ಎಂಕಲಿತ್ತೆ ರೋಪ್ ವೈಡ್ ಬೋಪ ಪಿರ ಬೋನಾಗ ಅವಲ ಒಂಜಿ ತೂಕ ಎಂಚ ತೋಜೋಣೊಂದು ಎಂಕಲ್ನ ರೋಪ್ ವೇದ ಟಿಕೆಟ್ ಆಂಡ್ಗೆ ರಿಟರ್ನ್ ಟಿಕೆಟ್
ಪ್ರಸಾದ ಅಲ್ಲಿ ರಿಟರ್ನ್ ಟಿಕೆಟ್ ಮಲ್ಪನ ಅಣ್ಣ 100 ರೂಪಾಯಿ ಅಪ್ ಆ್ಯಂಡ್ ಡೌನ್ ಅಂದ್ರೆ 200 ರೂಪಾಯಿ 250 ಸಾರಿ ನಮ್ದು ಯಾಕಡೆ 250 ಇತ್ತು ಅಪ್ ಆ್ಯಂಡ್ ಡೌನ್ 250 ಹಾಂ ಖಾಲಿ ರಿಟರ್ನ್ ಅಂಡ 100 ರೂಪಾಯಿ ಫುಲ್ಲ ಇಪ್ಪು ಒಂದಲ್ಲ ರೋಪ್ ವೇದ ಓಪನ್ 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 ರೋಪ್ ವೇದ ಉದ ಇಲ್ಲ ಗ್ಲಾಸ್ ಹಿಡ್ದ ಅಲ್ಲ ತೋಜೊಂದಿಟ್ಟು ಕುರೆಗಾಟು ಹೋತು ಗ್ಲಾಸ್ ವಿಡಿಯೋ ಎಂಜಾಯ್ ಸ್ಟಾರ್ಟ್ ಆಂಡ್ ಒಂದು ನಂಗೆ ಎಕ್ಸ್ಪೀರಿಯನ್ಸ್ ತುಲೆ ತೋಜೊಂತಾರೆ ಅಲ್ಪ ಒಂಜಿ ಎದುರುಡ್ಲ ಒಂಜಿ ಬರೋಂದುಂಟು ಅಲ್ಪ ನಡುಟು ಪಾಸಿಂಗ್ ಒಂಜಿ ಜಾಗ ಕೊಡ್ತಾ ಇರ್ತಲ್ಲಿ ತೀರ್ಥದ ಮಿತ್ತು ಬರ್ಪಿನ ಹಾಂಡೆ ರೋಪ್ ಇಡು ಬತ್ತ ಬಾರಿ ಎಡ್ಡೆ ವ್ಯೂ ಮಿತ್ತರ್ದು ಬಂದಾಗಲ್ಲ ಸ್ಟೆಪ್ಸ್ ಇಡು ಪೋಪಿನಲ್ಲ ಎಕ್ಸ್ಪೀರಿಯನ್ಸ್ ಆಂಡ್ ರೋಪ್ ಇದ ಎಕ್ಸ್ಪೀರಿಯನ್ಸ್ ಲಾಂಡ್ ಅಂದ ನಾನ ಇದೇ ಪೋದು ರಡ್ರಡ್ ವನಸ್ ಮಲ್ಪೋಡು ಜೀವದಾನಿ ದೇವಸ್ಥಾನದ ಬರೀಟೆ ಒಂಜಿ ಹೋಟೆಲ್ ಉಂಡತಲ್ಲಿ ಜೀವದಾನಿ ಪ್ರಸಾದಾಲಯ ಬಂದು ಒಂದು ಊರ್ದಾಕಲ್ ನಾನೇ ಭಾರಿ ಖುಷಿ ಅಂಡು ಆಕಲ್ ಪಾತೇರ್ನ ತೂದು ಚಾಪುರ ಪರ್ದು ನನ್ನ ಪಿದಾಡುನ ಎಲ್ಲ ಇಂಚಿ ಜೀವದಾನಿ ದೇವಸ್ಥಾನ ಬತ್ತಾಡ ಮುಲ್ಪ ಚಾಪರ್ರೆ ಬರೋಲಿ ನಮ್ಮ ಊರ್ದಾಕಲ್ ನಾನೇ ಉಂಡು ಹೋಟೆಲ್ ಚಾಪುರ ಬರಿಯ ನನ್ನ ಮುಲ್ಪರ್ದು ಇಲ್ಲಾಗ ಪೋಪಿನಿ ಇನ್ನಿತ ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ನನ್ನ ನೆಕ್ಸ್ಟ್ ವೀಡಿಯೋ ತಿಕ್ಕಗ ಅದ ಮುಟ್ಟ ಬಾಯ್